ಹಾಯ್ ಮಾತಿಲ್ಲ. ಸೊ ಇನಿ ಸ್ಪೆಷಲ್ ಪಂಡ ಒಂಜಿ ಕಬಾಬ್ ಮನ್ಪುಗ ಪಂಡು ಕಬಾಬ್ ಪಂಡ KFC ಕಬಾಬ್ ಗೊತ್ತುನತ್ತೆ ಅಂಚ ದಾಯ್ ಪಂಡ ನಮಗಲಿ KFC ಪಾರ್ಸೆಲ್ ಕನ್ಲೆ ಕಬಾಬ್ ಮನ್ಪುನ ಬೊರ್ಚಿ ಪಂಡದು ಯಾಕೆ ಪಂಡೆ ಬೊರ್ಚಿ ಯಾನುಂಚಿಲ್ಲ ಟ್ರೈ ಮನ್ಪು KFC ಕಬಾಬ್ ಎಂಚ ಮನ್ಪುಂಡು ಪಂದು ತೂಕ ಎಂಚ ಆಪುಂಡು ಪಂದು ದಾಯ್ ಪಂಡ ಸ್ಪೆಷಲ್ ಅದು ಪುಟ್ಟೆ ಬೈದೆ ಅಂಚ ಅದು ಒಂಜಿ ಮನ್ಪುಡು ಪಂಡೆ ಆಲ್ರೆಡಿ ಕಚ್ಚಿಪಂತ ಉಂಡು ವೆಜ್ದ. ಸೊ ಆಯ್ ಬೈದಿನ ಕೊಂಡ ಅದನ್ನು ಚಿಕನ್ ಸ್ಪೆಷಲ್ ಮನ್ಪುಗ ಪಂಡೆ ಅಂಚ ಆಯ್ತು ಒಂದು ಆ್ಯಡನ್ ದರ್ಬೈನ ಚಿಕನ್ ಅಂತ ಅವೇನು ಎಂಚ ಮನ್ಪುಂಡು ಬಂದು ತೂಕ KFCದ. ಸೊ ತೂಕ ಬಲಿ ಚಿಕನ್ ಪ್ಯಾಕಿಂಗ್ ತುಲ್ಲೆಗೆ ಚಿಕನ್ದ ಲೈಫ್ ಲೈನ್ ಟೆಂಡರ್ ಚಿಕನ್ದ ಕನ ಸೇಫ್ ಹೈಜೀನ್ ಫಸ್ಟ್ ಟೈಮ್ ಕನ್ಪುನ ಕನ ಚಿಕನ್ ಸೇಮ್ ಮಾತಲ್ಲ ಅಂಡ ಕಬಾಬ್ 2 ಪೀಸ್ ಪಂತೀನಿ ಎಂದು ತೂನಾಗ ಎಂಚ ಉಂಟು ಓ ಸೊ ಚಿಕನ್ ಮಸ್ತ್ ಕ್ಲೀನ್ ಮಂತ್ ಸರಿ ದೆಕ್ಕೊಡಂದಿದೆ ಬಟ್ ಒಂದು ಆಲ್ರೆಡಿ ಕ್ಲೀನ್ ಅದೇ ಬರ್ಪಿನಿ ಅಂತ ಹೆಂಗೆ ಫಸ್ಟ್ ಟೈಮ್ ಕನ್ಪೋಣ ಹೆಂಗೆ ಮಸ್ತ್ ಖುಷಿ ಅಂಡು. ಸೊ ನೆಟ್ ಬ್ಲಡ್ ಮಾತ ದಾಲೆಜ್ಜಿ ತುಲೆ ಮಸ್ತ್ ಕ್ಲೀನ್ ಅದೇ ನಾಂಡೆಲ್ಲ ಸರಿ ಆಪುಜಿ ಒಂಚೂರು ದೆಕ್ಕೊಡೋದು ಅಂಚೆ ಅದೊಂದು 2-3 ಟೈಮ್ಸ್ ವರ ನೀರಡು ಸರಿ ವಾಶ್ ಮಾಡ್ತಾರೆ. ಸೊ ಆಯ್ದು ಬಕ ಕಿಚನ್ದು ಚಿಕನ್ ರೆಡಿ ಮನ್ಪುನಾಗ ಬತ್ತೇರು ಪದ್ರನ್ ಬೇರೆ. ಸೊ ಕಂಪನಿಗೆ ಒಂಜಿ ಜನ ಉಲ್ಲೇರು. ಸೊ ಮೊಕ್ಕನ ಮರ್ಲಡಿ ಎನ್ನ ಕಬಾಬು KFC ಕಬಾಬ್ ಎಂಚಾಪು ನನಗೆ ಗೊತ್ತಿದ್ದಿ ಮಿಕ್ಸ್ ಮಾಡ್ಬೋಡತ್ತೆ ತುಂತು ಇತ್ತೆತ್ತು ಅವು ಪನೋಡಿ ಇಂಗಿನ ಪುರ ಬಾಳೋದು ಬಕ ಬಕ ಒಂಚೂರು ಮಂಜಲ್ದ ಪೊಡಿ ಸ್ವಲ್ಪ ಅರಿಶಿನ ಪೆಪ್ಪರ್ ಅಲ್ಪುಂತದು ಪೆಪ್ಪರ್ ಸ್ವಲ್ಪ ಪೆಪ್ಪರ್ ಈ ಮಿಕ್ಸ್ ಮಾಡ್ಬೋದು. ಏನು ಟ್ರಾನ್ಸ್ಲೇಟ್ ಮಾತ್ರ ಕನ್ನಡ ಸ್ವಲ್ಪ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟು ಸ್ವಲ್ಪ ಕಬಾಬು ಕಬಾಬ್ ಪೊಡಿ SRS ಕಬಾಬ್ SRS 65 ಅದು ಸ್ವಲ್ಪ ಬ್ರ್ಯಾಂಡ್ ಪ್ರಮೋಷನ್ ಮನ್ಪು ನಿಂಗು ಬ್ರ್ಯಾಂಡ್ ಪ್ರೊಡಕ್ಟ್ ನೋಡಾಪುನದೆ ಅಕಲ್ ನೋಡದೆ ಟೇಸ್ಟ್ ಹಾಕ್ಲಿಲ್ಲ ಮತ್ತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಕಂಪಿಂದ ಒಂದು ಅರುಣಕ್ಕನ ಅರುಣ ಆಂಟಿನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅವು ಒಂಚೂರು ಪಾಡೋಡು ಕುಡೊಂಚೂರು ಪಾಡೋಡು ಊರಿಂದ ಕುಡೊಂಚೂರು ಪಾಡೋಡು ನಿಜ ಇವರು ಮೈದಾ ಹೊಡಿ ಅದು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಅವಾಗಿನ ಟೇಸ್ಟ್ ಬರ್ತದೆ. ಬನಲದ ಬೋರ್ನ ಸೆಲ್ಫಿ ಮತ್ತೆ 2 ಕೋಳಿದ್ದು ಮೊಟ್ಟೆ ಕೋಳಿದ್ದು ಮಾತ್ರ ಬಾತ್ ಕೋಳಿದ್ದೆಲ್ಲ ಬೇಡ ಅಂಚೆನೆ ಹಾಕೊಡು ತಿತ್ತಿ ಇದು ಶೆಫ್ ಕುಡ್ಲದ ಮೇನ್ ಶೆಫ್ ಒಂದು ಕೈ ದೆಕ್ಕದ ಕಲಪುಡು ಚೆನ್ನಾಗಿ ಕಲಸಬೇಕು. ಮೈದಾದ ಪುಡಿ ಕೊಜಪೊಂಡು ಹೂ ಕಂಪಿಂದ ಕೊಜಪು ಬ್ರ್ಯಾಂಡ್ ಪ್ರಮೋಷನ್ ಮಿಲ್ಕಿ ಮಿಸ್ಟ್ ದಾಕಲ್ನ ಕೊಜಪು ಕಾಸ್ಟ್ಲಿ 38 ರೂಪಾಯಿ ಅರ್ಧ ಲೀಟ್ರ್ ಚೂರು ಬಾಡ್ಲಿ ಚಮಚ ಯಾವ ಕಲಪು ಇದೇ ಬಂದ ರೇಟ್ ಕೊಜಪು ಲೆಗ್ ಪೀಸ್ ಉಂಡು ಲೆಗ್ ಪೀಸ್ ಅಡೆ ಎಂಕ ಕಿವಿ ಉಂಡು ಕಿವಿ ಬರ್ತಿ ಕಣ್ಣು ಮಿಂದ್ರಾಟುಂಡ ಆಂಡ ಸರ್ಕಲ್ ಪುಚ್ಚಿ ಲೆಗ್ ಪೀಸ್ ಸರ್ಕಲ್ ಬೂದಿ ನಿಂತತಿ ಎಂಚ ತಿನ್ನೋಲಿ ಅಮೋಲು ಒಂಚೂರು ಸೋಯಾ ಸಾಸ್ ಚೂರು ಪಾಡ್ದ ಚೂರು ಪಾಡೋದು ಒಂಚೂರು ಜಾಸ್ತಿ ಉಳ್ಳು ಪಲ್ಯ ಚೂರು ಕಮ್ಮಿ ಮಾಡಿ ಹೆಂಗೆ ಚೂರು ಜಾಸ್ತಿ ಆಗ್ತದೆ ಲೆಗ್ ಪೀಸ್ ಜಾಸ್ತಿ ಕಲತೊಂದಲ್ಲಿ ಮೌಲ್ಯ ಬೇರೆ ಏನಂದ್ರೆ ನೀವು ಬಂತೇನು ಮಾರಿ ನಾನು ಕಾಲೇಜ್ ದಟ್ಟಿ ಬರೋದು ನನ್ನೆಲ್ಲ ಅಂಚೆನೆ ಉಳ್ಳ ಮಾಡಿ
ತೋರಿಸಿ ಮನ್ಪು ಸರಿ ಶೋ ಮಂತದ ಆಡ ಒಂಚೂರು ಅರ್ಧ ಗಂಟೆ ಪಡು ಅರ್ಧ ಗಂಟೆ ಅರ್ಧ ಗಂಟೆ ಇಂಚಿನ ದೀವೋಡು ತಿಗಲಕ್ಕ ಹೋಯ್ ಕೊಡಲ್ಲ ಅಂಚ ಕೈಗೆ ತಿನ್ಕೊಡು ನಿಕಲ್ಲ ಅಂಚಿನ ಚಮಚ ನಿಕಲ್ ಕಿನ್ ಕೇರಳ ಶೋ ಕೈ ಕೈಲಿ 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 ಅಲ್ಲ ಆ ರೀತಿ ಕೈಗೆ ಹಿಂಗಬೇಕು ದುಪ್ಪಡಿ ಇಂಚ ಅರ್ಧ ಗಂಟೆ ಸರಿ ಬೇಕು ನಾವು ಬರೋಣ ಸಣ್ಣ ವೀರಭದ್ರ ನಂತರ ಅಯ್ಯೋ ದೇವ ಬಾಯ್ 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 ಅಯ್ಯೋ ದೇವರ కొంచెం స్పూన్ కార్న్ ఫ్లోర్లా బక్క మైదా బక్క నీకు కూడా ముంచిದ పొడి ಪ್ರಪಾವಡು ತಿಗಲಕ್ಕ ಸ್ವಲ್ಪ ಅರಶಿನ ಮುಂಚಿದ పొడి ಮಾರೆ ಮುಂಚಿದ పొడి ಸ್ವಲ್ಪ ಸ್ವಲ್ಪ ಅರಶಿನ ಕುಡೊಂಚು ಮುಂಚಿದ పొడి ಸ್ವಲ್ಪ నాకు కనిపించారండి నాకు ఏం నేను కుడొంజిరాదు పొడి వాడి ಅದನ್ನು ಮೆತ್ತಗೆ ಕಲಸಬೇಕು ಕೊಂತೆತ್ತಿ ಮಾಡಿದ ಮತ್ತೆ ನಂತರ ಕೋಳಿಯ ಮೊಟ್ಟೆಯನ್ನು ಟಪಕ್ಕೆಂದು ಒಡೆದು ಹಾಕಬೇಕು ಅದಕ್ಕೆ ಮೂಜಿ ಕಣ್ಣು ಅವು ಕೂಡ ಇದ್ದದು ಮೂಜಿ ಕಣ್ಣು ಇದ್ದರೆ ಟೊಂಜೆ ಕಣ್ಣು ಅದು ಚಪ್ಪೆ ಚಪ್ಪೆ ಆಗ್ತದೆ ಎಂತ ಇದ್ರೂ ಆಗ್ಬೋದು ನಿಮ್ಮಲ್ಲಿ ಕಲ್ಲುಪ್ಪು ಪೊಡಿ ಉಪ್ಪು ಸಣ್ಣ ಉಪ್ಪು ದಪ್ಪ ಉಪ್ಪು ದಪ್ಪ ತೋಡು ಜಲ್ಲಿಕಲ್ಲು ಯಾವುದು ಸಾಕು ಉಪ್ಪು ಆದರೆ ಆಯಿತು ಫೆಸಿಲಿಟಿ ಬೇಕಲ್ಲ ಇನ್ನೆಲ್ಲ ಫ್ಯಾನ್ ಉಂಟು ಪೂರ ಉಂಟು ಮೆಲ್ಲ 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 ಯಾರು ಐಕೆ ಕೂಲಿಂಗ್ ಗ್ಲಾಸ್ ಮಾಡೋದೈತು ಕಣ್ಣು ರಟ್ಟು ಮೇಲೆ ಅದು ಮೋನಿನೇ ಬರ್ಬೋದು ಜಾತ ಕಲ್ಬೋದು ಅರ್ಧರ್ಧನೇ ಬರ್ಬೋದು ಇವತ್ತೇನು ವೀಡಿಯೋ ಇಲ್ಲ ಅಲ್ಲಿ ರಿಯಲ್ ಜಾಗ ಸರಿ ಕದ್ದಿ ಆಚು ಇನ್ನೊಂದು ಮೂಜಿ ಮಂಡ್ಯದಲ್ಲ ಬೈತಿಲ್ಲ ಅಷ್ಟು ಬೈದಿಲ್ಲ ಮಗಳ ಎಂಟರ್ಟೈನ್ಮೆಂಟ್ ಫುಲ್ ಎಂಟರ್ಟೈನ್ಮೆಂಟ್ ಮಕ್ಕಳೆಲ್ಲ ಗೋಪುರ ಪ್ಯಾಕಿಂಗ್ ಮಾಡ್ಕೊಂಡು ಬಿಸಿಲು ಪ್ಯಾಕಿಂಗ್ ಅವ್ರು ಹಾಕಲ್ಲ ಸ್ಟಾರ್ಟ್ ಆಗಿದೆ ಸ್ಟಾರ್ಟ್ ಸೊ ಒಂದು ಸಾಟರ್ಡೆ ಲಾಗತ್ತೆ ನೆಕ್ಸ್ಟ್ ಡೇ ಸಂಡೇ ಅಂಚದಿಂಕನ ಒಂದು ಎಲ್ಲಿಯ ಟೂರ್ ಉಂಡು ಮಡಿಕೇರಿಗೆ ಅಂಚ ಇಂಕುಲು ಐದ ಬಗ್ಗೆ ಬಾರಿ ಡಿಸ್ಕಸ್ ಮಂತ್ ಒಂದು ಪಾತೆರೋ ಒಂದುಲ್ಲ ಅಂಚ ಪುಟ್ಟೆಲ್ಲ ಬೈದಿನಿ ಟೂರುಗು ಪಂಡ ದುಂಬುದನಿ ಬೈದೆ ಪಂಡ ಮಾರ್ನಿಂಗ್ ಬೇಗ ಲಕ್ಕೆರುಂಡು ಸೊ ನೆಟ್ಟಿರದೆ ಪೋಪಿನಿ ಸೊ ಐತನೆ ಪಾತೆರೊಂದು ಎಲ್ಲ ಪೋಪಿನ ಒಂಜಿ ಗೌಜಿಲ್ಲ ಉಂಡು ತುಕ मैदान बका कॉर्नफ्लोर पूरा बेतने पेस्ट मंत दी ओड सपरेट सरी तूले बका इंग्ले गडी गडी ओणन तरली बका असुरा बका इंच कೈ ಕಾರದ ಪುರ ಮೆತ್ತೊಂಡರಲ್ಲಿ ಓರಿಯಲ್ಲ ಬका ಇಂಚನೆ ಒಚ್ಚೋಡು ಅಂಚ ಕುಂಟು ತೆಕ್ಕೊಡು ಸೊ ಓಟ್ಸ್ ಉಂಡು ಓಟ್ಸ್ ಓಡು ಲಾಸ್ಟ್ ಸೊ ಒಂದು ಚಿಕನ್ ಒಂದು ಅರ್ಧ ಗಂಟೆ ಅಂಡಲ್ಲಿ ಅಟ್ಲೀಸ್ಟ್ ಒಂಚೂರು ದೀತುಂಡು ತೂಕ ನೆಟ್ ಮಿಕ್ಸ್ ಮಂತದ್ದು ಅದ್ಬೇಕು ಒಂದು ಪೇಸ್ಟ್ ಆಯ್ತು ಸಪ್ರೇಟ್ ಫೈನಲ್ ಅದು ಓಟ್ಸು ತೂಕ ಹಾಫ್ ಆನ್ ಅವರ್ ಬಿಡ್ದು ಒಂಚೂರು ಬಿಡ್ದು ಬಕ್ಕ ಕಬಾಬ್ ಅನ್ಪುನಿ ಉಣ್ಪುನಿ ಕೈಪುಗನ ಕೋರಿ ಕೈಪುಗನ
ಬಜ್ಜಿಲ್ಲ ಬಜ್ಜಿಲತ್ತು ಮಾರ ಓಟ್ಸ್ ಓಡ್ಸು ಏನು ದಪ್ಪ ಬಜ್ಜಿಲ್ಲ ಹೀಗೆ ಬಾತೊಂದು ಬರ್ತೀನಿ ಅಂಗಡಿ ಏನು ದಪ್ಪ ಬಜ್ಜಿಲ್ಲ ನಿಂಗೆ ಕಣಕ ಬೇಡ ಎಣ್ಣೆ ಬೆಚ್ಚ ಎಣ್ಣೆ ಲಕ್ಕೆ ಮುಟ್ಟೊಚ್ಚು ಕೈಟ್ ಮೊದಲಿಗೆ ಗ್ಯಾಸ್ ಹೊತ್ತಿಸಿ ಅದರ ಮೇಲೆ ಬರಲು ಇಡಬೇಕು ಮತ್ತೆ ಅದಕ್ಕೆ ಸ್ವಲ್ಪ ಎಣ್ಣೆ ಹಾಕಬೇಕು. ಬದನೆ ಕಂಚಿದಿ ಎಣ್ಣೆ ಬಿಡಿ ಸೌಂಡ್ ಇದೆ ಈ ಅಂಚಿಗೆ ಒಂಜಿ ಪ್ಯಾಕೆಟ್ ಆಯ ಮಕ್ಕ ಪೂರೊಂದು ಪ್ಯಾಕೆಟ್ ಕೊಡೋದು ಹಿಂಗೆ ಬಣ್ಣ ಹಂಗಲ್ಲ ಹೈಫೈ ಅಂಚೆ ಹಿಂಗೆ ಸ್ಟ್ಯಾಂಡರ್ಡ್ ಎಣ್ಣೆ ಕೂಡ ಯೂಸ್ ಮಾಡ್ಬೋದು ರುಚಿ ಗೋಲ್ಡ್ ರುಚಿಯಾದ ಗೋಲ್ಡ್ ರುಚಿಲ ತಿಕೊಂಡು ಬಂಗಾರ ತಿಕೊಂಡು ಬಂಗಾರ ಊರ್ನ ಬರಲಿ ರುಚಿ ಗೋಲ್ಡ್ ತಗಲ್ಲ ಬಂಗಾರ ಎಡ್ಡೆ ಬೂರು ರುಚಿ ಗೋಲ್ಡ್ಗೆ ರೇಟುದಿಲ್ಲ ಬಂಗಾರದ ರೇಟ್ ಉಂಟು ಆ ಇತ್ತ ಗೊತ್ತಾನೆ ಮೊದಲಿಗೆ ಸುರುಕು ಎಣ್ಣೆ ಬೆಚ್ಚಾಣ ನಿಂತದು ಬಿಡಿ ಎಣ್ಣೆ ಬೆಚ್ಚಾಂಡ ತುಯ್ಯರ ಇಂಚ ಬಿರಿಯಲ್ಲಿ ಮುರ್ಕ ತೂಳು ಮಸಾಲೆ ಕಲ್ಬಿಟ್ಲಿ ತುಲ ಇಟ್ಟಿಲ್ಲ ಬಬಲ್ಸ್ ಬರ್ಕೊಳತ್ತ ಅವಾಗ ಎಣ್ಣೆ ಬೆಚ್ಚಾತಂತ ಅಂದು ಓ ಬಬಲ್ಸ್ ಬರ್ಬಿಡಿ ಅಯ್ಯೋ ದೇವರೇ ಚೋನಿ ಬಲ ಆಂಡ್ ಸಾಬೂನ್ ಬರ್ಲಿಲ್ಲ ಐ ಕೊಂಚ ಬಟರ್ ಆಯ್ತು ಬಾಯ್ ರೆಪ್ಪಿ ಚಿಕನ್ ಪೂರ ನೆಟ್ಟು ಪಾಡು ಪೈ ಕ್ವಾಡ್ನು ಈ ಬಕ್ಕ ಬಿಡು ಎಣ್ಣೆ ಪುಟ್ಟನ್ನ ಎಣ್ಣೆನು ಬಿಡಿ ಈ ಬಕ್ಕ ಸುರು ಕಂಚ ಬಾಡುಡು ಅದು ಕರೆಕ್ಟ್ ತೂಲೆ ಬೊರ್ಚಿ ಬಾಲೆ ಕಾಲಿಂದು ಬೊರ್ಚಿ ನಿಂತು ಎಣ್ಣೆ ಎಣ್ಣೆ ನಟ್ಟು ಇಂಚುವಲ್ಲ ಬಿಡ ಎಂಗ್ ಪ್ಲೀಸ್ ಎಂಗ್ ಒಂಜಿ ಇಷ್ಟ ಪ್ಲೀಸ್ ಒಂಜಿ ಬಿಡ ಒಂಜಿ ಬಿಡು ಎಣ್ಣೆ ರಟ್ಟು ಮೆಲ್ಲ ಎಣ್ಣೆ ರಟ್ಟು ಒಂಜಿ ಬಿಡು ಖಾಲಿ ಎಣ್ಣೆ ರಟ್ಟು ನೆಕ್ಕ ಹೋಗ್ಕ ಹಾಂ ಅಯ್ಯ ಅವ್ಯ ಅವಲಕ್ಕ ಐಟು ಕನ್ನಡದ ಇರ್ಬೇಕು ಅಲ್ಪ ದಪ್ಪ ಬಜ್ಜಿ ನುರ್ಕೊಳ್ಬೇಕು ಇಂಚ ಮಂತದು ಅಂಚೆ ಮಂತದು ಇಂಚ ಬಾಳು ಅವು ಎಂಜಿನ ಅಂದಕ್ಕೆ ಏನನ್ನ ಎನ್ನ ಪ್ರಕಾರ ದಪ್ಪ ಬಜ್ಜಿಲ ದಿಪ್ಪು ದಪ್ಪ ಬಜ್ಜಿಲ ಹತ್ತೊಂದು ಓಟ್ಸು ಓಟ್ಸ್ ಓಟ್ಸು ಮళ్ళీ KFC ಕೋರಿ ಬೋಡಿಗೆ ಅದ ಐ ಕ್ಯಾನ್ KFC ಮನ್ಪುಗ ಬಂದು ತೂಲೈತೆ ಇಂಚ ಒಂದೊಂದು ಕೈ ಬಿಡು ಪಕ್ಕ ಅಲ್ಲೇ ಅಂಚ ಬಿಡು ಮಾಡು ಬಿಡು ಮೆಲ್ಲ ಬಿಡು ಅಂಚೆ ಮಂಚದು ಅಂಚ ಬಿಡು ಅವು ಇಂಚ 150 ಬರಡು ಎಂಚ ರಟ್ಟ ಹಚ್ಚಿ ಮೆಲ್ಲ ಬಿಡು ಮೆಲ್ಲ ಚೋನಿ ಕೈ ಕರೆಕ್ಟು ಅಯ್ಯ ಎಂಕಲ್ಲ ಬನಲ ಇಲ್ಲ ಅಂಚ ಇಂಕೊಲ್ ನಾಲೇ ನಾಲ್ಕು ಬಿಡ್ತೀನಿ ಯಾವ ನಾನು ಅಂಟು ನೆಕ್ಸ್ಟ್ ನೆಕ್ಸ್ಟ್ ഞാൻ ലാസ്റ്റ് ഒരിഞ്ച് പാടി ഞാൻ അഡ്ഡെ പാടി ಗೆಂತಿ ಬಾಡು ಬಿಡು ಅಯ್ಯೋ ಇಂಚೆ ಬಿಡ್ತಾ ಇಲ್ಲ ಬಿಡು ಎಂಚ KFC ಲಾಗ ಚೋಜೊಂದುಂಡ ಒಂದು ಕೋರಿ ಒಂದು ಮಸಾಲೆ ಒಂದು ಇಂಜಿನಿ ಓಟ್ಸು ಒಂದು ಬನಲೆ ಡೀಪ್ ಫ್ರೈ ಅವಳು ಸೋಪು ಡೀಪ್ ಫ್ರೈ ಅವರಿಗೆ ಜಾವಡು ಮಕ್ಕ ಲಂಚ ಬರ್ಮನ್ಪೊಡು ನಿಗ್ಲೇಗ ಆಪುಂಡ ಇಂಚೆಲ್ಲ ಏಪೊಳು ಇಂಚ ಬಂದು ನೀನು ಲೆಕ್ಕದ ಪಾಪರು ಅಂತ ಈನಲ್ಲಿ ಇಂಚೆನೆ ಮಂತನ್ನಲ್ಲೇ ಎಣ್ಣೆಗೆ ರಟ್ಟು ಉಂಟು ಅವ್ರ ಜೊತೆ ಈ ಆದ್ಮೇಲೆ ನಾವು ಬಿಡ್ತೀವಿ ಡೀಪ್ ಫ್ರೈ ಆಂಡಿಗೆ ಕಂಕಣ ಹೊಡೆಯನು KFC ಬೋಡ ಓಟ್ಸ್ ಒಂಚೂರು ಜಾರ್ಂಡ ನಿಕ್ಲಿ ಸಾಧ್ಯ ಅಂಡ ಒಂಚೂರು ಗಂಪಾರ್ದು ಬರ್ತಲ್ಲಿ ಗಂಪಾರ್ದು ಬರ್ತಾರೆ ಆಯ್ತಾ Pakai tu oats sulla kai pule. Pakai doa apa?
dapat tahu KFC nanti corona sama apa tapi itu kem bau ini betul laki ratu dulu. leg piece leg piece ಅಲ್ಲ ಇಂಚ ಮಾಡೋದು ಪುಟ್ಟನ್ನ ಗೇರೆಲ್ಲ ಗೊತ್ತು. ಆಯ್ ಕಟ್ಟಿ ರುಚಿ ಗುಪ್ಪುಡು ಆಯ್ತಾ ಇದನ್ನು ಕೊಡೋದು ಬಂದಿಲ್ಲ ಕಾಯತ ಪುಟ್ಟಂಚೆ ನಂಚರು ಬಿಟ್ಕಲ್ಲ ಐಕ್ ಪಾಡ್ದು ಅಂಚ ಮಿಕ್ಸ್ ಮಾಡ್ತದು ಚುಯ್ ಮುಟ್ಟಚ್ಚಿಯಾ ఇంచ కన్నా ఇంచ బియ్యుడు నువ్వు రెడీ నువ్వు రెడీ ಆತಿನ నువ్వు తినియರ ಕಾಪು ಮೇರೆ ಕಲ್ಲ ಮೇನ್ ಶೆಫ್ ಫಸ್ಟ್ ತಿನ್ನು ಬಕ್ಕ ತೂಕ ಚಪ್ಪ ಒಂದು ಎಂಚಾಪನ್ ತೂಕ ಇಂಚ ಪುರ ಕಲರ್ ಅವಡು ಎಷ್ಟು ಪುರ ತೂದು ಬಕ್ಕ ಪನ್ನೆ ನಾನು ಚೆಕ್ ಒಂದು ಇಂಚ ಪುರ ಕಲರ್ ಅವಡು 3 ನಿಮಿಷದ ವಿಡಿಯೋ ಮತ್ತು ಒಂದು ಏನಪ್ಪ ಚೆಕ್ ಪನ್ ವಿಡಿಯೋ 5 ನಿಮಿಷದ ಸ್ಟೋರೇಜ್ ಫುಲ್ ಆಪ್ನು ಹೌದಾ ಯಾವ le chicken biryani undu le chicken biryani so biryani undu ಎಗ್ ನುಪ್ಪು ಕೊರೊಂದುಲ್ಲೇರು ಎಂಕ್ ನುಪ್ಪು ಕೊರೊಂದಿಜ್ಜೆರಿ ಎಂಕ್ ಬಡ ಅವನುಂಡು ಜೋರು ನಿಕ್ ಬಡ ಪಿಂದ ಇದೊಂದು ಗೊತ್ತು ಅಲ್ಲ ಕೊಲೆ ಕಾಯಂ ಉಂಟದ ಕೋರೆ ನಾವೇನೇ ಬರೋದು ರೆಡಿ ಅದು ಕೊನ್ನಾಗ ಬಾರಿ ಜೋರು ಬಡ ಉಂಟಪ್ಪ ದುಬೈ ದಸಿ ಶೇಕ್ ಅದು ಕಿನಿ ಬರ್ತೀಯಾ ಮೊಬೈಲ್ ಐಪಿ ದೇ ಬೇರೆ ರಾಕ್ ಸ್ಟಾರ್ ಆತೇರು ರಾಕ್ ಸ್ಟಾರ್ ದೇ ಕಡು ಪಾಲೆ ಎಂಗಲ್ಲ ಕಿನ್ನಿ ಅಲ್ಲೇ ಅವು ಎಂಗಲ್ಲ ಶುಂಠಿಗಾಯ್ಪೆ ನನ್ನ ಅಮ್ಮ ಉಣ್ಪಿನ ಹೆಂಗೆ ತರಕಾರಿ ಹೇಳಿಗೆ ಕೋರಿ ಬರ್ತೀವ ಕೋರಿ ಬಟ್ಟೆ ನಾನೇ KFC ಕಲ್ನಾಗೆ KFC ಕೋರಿಗೆ ಇವ್ರು ನಂಗೆ ಯೂಟ್ಯೂಬ್ ಪಾಡ್ಗದೆ KFC ಕೋರಿ ಬರ್ತೀರಿ ಅವ ಅಜ್ಜಿಯರ್ನ KFC ಅಜ್ಜಿಯರಲ್ಲಿ ಗೊತ್ತಲ್ಲಿ ನನ್ನ ಅಮ್ಮ ತುಗೆ ತುಲೆ ಆಯ್ ಸರಿ ಭಯಂಕರ ಪೊರ್ಲಾತ ನೆನ್ನೆಂಗಲ್ನ ಗಿನ್ನಿ ಪೋಕ್ರಿ ಗಿಟ್ಟಿ ಪೋಕ್ರಿ ಅಮ್ಮ ಗಿನ್ನಿ ತರಕಾರಿಗೆ ಅಮ್ಮ ಉಣವೊಂದುಲ್ಲೇರು ನೆನ್ನೆಂಗಲ್ನ ಪೋಕ್ರಿದ ರಾಂಪಣ್ಣಿ ತುಲೆ ಮುಳು ಉಂಡುದು ಬತ್ತದು ಇಂಚಿ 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 ಓಡಿ ಪಜೆ ಅವರ್ತಿ ನೆ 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 ఇంకేలే అలే పుల్లి మోకేడు కొరనద్దా
எங்கள் அம்மா ரெண்டு புடியரு நெந்துலை எங்களை பிட்டேன் ತೂಕ ನಮ್ಮ ಕಬಾಬು ಓಡೆ ಮುಟ್ಟ ಡೀಪ್ ಫ್ರೈ ಆಣ್ ತೂಕ ಡೀಪ್ ಫ್ರೈ ಮಂತೊಂದುಲ್ಲೇರಿಗೆ ಕಬಾಬ್ ಕನ್ಸಿನಿ ಬಾಲೆ ಒನಸ್ಪೂರ್ತ ಬಂದ ಬಾಲೆ ಕನ್ಸಿನಿ ಒಂಚೂರು ಕಬಾಬ್ ಕರ್ಮಿಂಡಿ ಕ್ರಿಸ್ಪಿ ಆಗ್ತದೆ ಕ್ರಿಸ್ಪಿ ಆಗ್ತದೆ ಇಂಚ ದಿಪ್ಪನಾಗ ಇಂಕಲ್ನ ಅಲೆ ಇಂಚ ಅರ್ಥದ ಬಾಡುಡು ಎಣ್ಣೆ ಪುರ ಬರ್ರಲ್ಲ ಐತೆ ಹೆಚ್ಚ ಎಣ್ಣೆ ಗೊತ್ತನದೆ ರುಚಿಗೋಲ್ಡು ಕಾಸ್ಟ್ಲಿದ ರುಚಿಗೊಂಡು ಬಾರ್ತೀಯಾ எங்கள் கன்னடக்கதையை பார்த்தீங்கன்னா என்ன கண்ணுக்கு ராட்டு ಅವ ಆಯ್ನೆ ಬತ್ತು ಪಾಡ್ ನಿಮ್ಗೆ ಅದೇ ಯಾನತ್ತು ಆಯ್ನೆ ಬತ್ತು ಪಾಡ್ಡಿ ಇಂಚ KFCದ ಮೇರೆ ಗಡ್ಡೆ ಇಜ್ಜಿ ಐಟ್ KFCದ ಅಜ್ಜರೆ ಗಡ್ಡೆ ಉಂಡು ಓಯ್ ಉಂಕತ ಉಂಕತ ಉಂಕ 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 ಅದೇ ಇಂಥ ಸ್ಪೆಷಲ್ ಬಾಯ್ಲ್ ರೈಸ್ ಬಾಯ್ಲ್ ರೈಸ್ ನಮ್ಮ ಬರೀ ಕುಡಂಜಿ ಬಾಯ್ಲ್ ರೈಸ್ ಮಕ್ಕೊಂದು ಇನಿ ಹೌದು ಪೀಡೆ ಪೀರೆ ಉಪ್ಪು ಕರಿ ಅಲ್ಲಿ KFC ಗಾರ್ ಬರ್ತೀರಿ KFC ಚಿಕನ್ KFC ಚಿಕನ್ ನೆಂಗಿನಿ ದಾಲ್ ದಾಲ್ ಸಾರ್ ಸ್ಪೆಷಲ್ ದಾಲ್ ಸಾರ್ बोलता हूँ ಇದು ಮ್ಯಾಂಗ್ಳೂರ್ ದಾಲ್ ಮ್ಯಾಂಗ್ಳೂರ್ ದಾಲ್ ಸ್ಟಾರ್ ಬಕ್ಕ ಮ್ಯಾಂಗ್ಳೂರ್ದ ಪೀರೆ ಉಪ್ಪು ಕರಿ ಮ್ಯಾಂಗ್ಳೂರ್ದ KFC ಚಿಕನ್ ಶೆಫ್ ಮೇರ್ ಚಟ್ಯಾನಿ ಏರ್ ಇಂದು ಟೇಸ್ಟ್ ಮಾಡಿ ಇಲ್ಲಿ ಓಪನ್ ಉಂಡು ವಾಶ್ರೂಮ್ದ ಬಾಡ್ರ ಯಾರಿಗೆ ಲೆಗ್ ಪೀಸ್ ಮೇನ್ ಲೆಗ್ ಪೀಸ್ ತಿನ್ನು ಇದೀನಿ ಲೆಗ್ ಪೀಸ್ ತಿನ್ನು ಲೆಗ್ ಪೀಸಿಗಾಗಿ ಪೇನ್ ಏನಾಗುತ್ತೆ 1 2 3 4 5 6 7 8 9 10 ಪುಟ್ಟೆ ಪೋಯಿ ಚೋನಿ ಲೆಗ್ ಪೀಸಿಗಾಗಿ ಪೇನ್ ಇಲ್ಲ ಇಲ್ಲ ಇದು ಏರಿಗೆಲ್ಲ ಬರ್ತೀನಿ ಆನೆ ತಿನ್ಪೆ ಹಾಂ ತಿನ್ನು ಕಡೆಕಲ್ಲ ಯಾನಿಗೆ ಎಂದಿಯೇ ಹೆಂಗೆ ಕೊಟ್ಟಾಗ ಲಾಸ್ಟಿಗೆ ಲೆಗ್ ಪೀಸ್ ತಿಂಕೊಂಡು ಫೈನಲ್ ಈ ಪಾರ್ದು ಫ್ರೆಂಡ್ ಸೊ KFC ಕಬಾಬ್ ಎಂಚಾತನ ಪಂಡ KFCದ ಟೇಸ್ಟೇ ಇಜ್ಜಿ ಸತ್ಯ ಪನೋಡಾಂಡ ನಾರ್ಮಲ್ ನಮ್ಮ ಮನ್ಪೋತೆ ಕಬಾಬ್ ಅಂಚನೆ ಆತನು ಸೊ ಏರ್ಲ ಇಂಚ ಟ್ರೈ ಮನ್ಪುಚಿ ಯಾನೊಂಜಿ ಟ್ರೈ ಮಂತೀನಿ ಸೊ ಎನ್ನ ಮಗಲಿ KFC ಬೋರ್ಡ್ ಪನ್ಪನಿಗೆ ಮಾತ್ರ ಓಟ್ಸ್ ಪಿದೈ ಮಿಕ್ಸ್ ಮಂತದ್ದು ಕೋಟಿಂಗ್ ಮಂತದ್ದು ಮಂತೀನಿ ಸೊ ಟೇಸ್ಟ್ ಪೂರ ನಮ್ಮ ನಾರ್ಮಲ್ ಕಬಾಬ್ ಮನ್ಪುಲಕನಿ ಸೊ ನೆಕ್ಸ್ಟ್ ಟೈಮ್ ಯಾನು KFC ಕಬಾಬ್ ಎಂಚ ಮನ್ಪುನ ಕರೆಕ್ಟ್ ತೂದು ಯಾನು ಟ್ರೈ ಮಂತದ್ದು ಬಕ್ಕ ನಿಕ್ಲಿಗೆ ಪನ್ಪೆ ಎಂಚ ಅನ್ಪುನಂದು ಸೊ ಫೈನಲ್ ಇಂಕನ ಒನಸ್ ಮಾತ ಹಾಂಡ್ ಸೊ ದಾಲ್ ತಿಂಡ್ರೆ ಆಪುಜಿ ಪಂದಿಜಿ ನಾರ್ಮಲ್ ಕಬಾಬ್ ಎಂಚಪುಂಡು ಅಂಚನೆ ಹಾಂಡ್ ಸೊ ಪುಟ್ಟನ ಒಂಚೂರು ಮರಲಿ ಇತ್ತುಂಡು ಸೊ ಫೈನಲಿ ಒನಸ್ ಮಾತ ಹಾಂಡ್ ಸೊ ಎಡ್ಡಾತುಂಡು ಲಾಸ್ಟಿಗೆ ಯಾನು ಎನ್ನಿದಿಜಿ ಚಿಕನ್ ಮನ್ಪುನ ಜಸ್ಟ್ ಪಲ್ಯ ಎಲ್ಲ ಬಕ್ಕ ಸಾರ್ಲ ಇತ್ತುಂಡು ಐಟೆ ಉಣ್ಪಿನಿ ಸೊ ಲಾಸ್ಟ್ ಟೈಮ್ ಮಧ್ಯಾಹ್ನ ನನಗೆ ಬತ್ತೀನಿ ಅಂಚಾರ ಪರಪ್ಪ ಮಂತೀನಿ ಅಂಕುಲು ಓಕೆ ಎಡ್ಡಾತುಂಡು ನೆಕ್ಸ್ಟ್ ಟೈಮು ಯಾನು ಎಂಚ ಮನ್ಪುನಂದು ಪನ್ಪೆ KFC ಕಬಾಬು ಬಟ್ ಅಕಲಕ ಟೇಸ್ಟ್ ಬರಂದು ಯಾನು ನೆಕ್ಸ್ಟ್ ಟೈಮ್ ಮಂತನಲ್ಲ ಸೊ ಅತ್ತೆ ಬಕ್ಕ ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಅಂಚನೆ ಏರ್ ಮಾತ ಹೊಸತು ಒಂದುಲಾರು ಸೇಮ್ ಡೈಲಾಗ್ ಏಪಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊ ಸಪೋರ್ಟ್ ಮನ್ಪುಲೆ ಪಂದು ಸೊ ಇನ್ನಿತ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಬಾಯ್ ಬಾಯ್ ಟೇಕ್ ಕೇರ್.